Hello guys, good morning, welcome back to ಪೊಸ ಒಂಜಿ video. Good evening, yes, good evening guys. ಇತ್ತೆ ನೈಟ್ ಆತಂದು ಎಂಕ್ ಒಂಜಿ ಪುತ್ತೂರು ಉತ್ಸವ ಬಿದಾರ್ದ ಮುಲ್ಪರ್ದ ಇಲ್ಲಾಲ್ದ ಬಿದಾರಂದಲ್ಲ ಪುತ್ತೂರು ಉತ್ಸವ ಪೋಡುಂದು ಟೈಮ್ ದಿಕ್ಕನ ಒಂಜಿ ಪೋನ್. ಅಪ್ಪು ಹಾಯ್ ಮಾಂಪ್ಲೆ, ಅಪ್ಪು ಹಾಯ್. ಕತ್ತಲೆಗ್ ಪಿದಾರಂದುಲ್ಲ ಅಲ್ಪದ ಎಂಚಪುರ ದಾದಪುರ ಉಂಡು ತೀಯರಗೋಸ್ಕರ ಪುತ್ತೂರು ಉತ್ಸವದ ಒಂಜಿ ಇನಿತ ಈ ಒಂಜಿ ಎಲ್ಯ ಲಾಗ್ ಆದುಪ್ಪು ತೂಲೆ ಸಪೋರ್ಟ್ ಮನ್ಪ್ಲೆ ಬಂದು ಈ ಲಾಗ್ ಮುಲ್ಪರ್ದು ಕಂಟಿನ್ಯೂ ಮಾಡಲ್ಲ. ಸರಿ ಪೋಯಿ ನಾವು ಮುಲ್ಪರ್ದು. ಓಕೆ ಅಪ್ಪ, ಪೋಯದ ಪೋಯದ ಪೋಯ ಪೋಯ್ ಬಲ್ಲೆ. ಎಸ್, ಎಂಕ್ ಪೋಪ. ಪುತ್ತೂರು ಉತ್ಸವದ ನೆಟ್ಟೆ ಉಳ್ಳ ಮೂಲುಂದೆ. I love Puttur. Puttur ಉತ್ಸವ ಅವತಾರ್ ಅವತಾರ ಡಿಫರೆಂಟ್ ಕಾನ್ಸೆಪ್ಟ್ ಈ ಸಲ ತಂದು ಒಂಜಿ ಮೈನ್ ಆತು ವೀಡಿಯೋ ಪೂರ ತೀಯೆ ರೀಲ್ಸ್ ಪೂರ ನಿಗ್ಲೇ ತೂಪಾಗ ಅಂದು ಕೋಡೆ ಸ್ಟಾರ್ಟ್ ಆಯ್ನಪ್ಪ ನವ್ಯ 20ಗ 20ಗೆ ದಾನ ಸ್ಟಾರ್ಟ್ ಆತ ನಂದು ನಿಗ್ಲೇ ತೂಪಾಗ ಅತ್ತೆ ಕರಡಿ ತೀರ್ದಿಪ್ಪುಂಡು. ಅಪ್ಪು ಟೊಪ್ಪಿ ವಾಡ್ಯ. ಅಪ್ಪು ದಾದಪ್ಪು ದಾದಪ್ಪು ಬಣ್ಣಗ ನಮ್ಮ ಕರಡಿ ತೀರಿಕ್ಕುನಲ್ವ ಮೂರೊಂಜಿ ಕಾರಂಜಿಲ ಉಂಡು ವಾಟರ್ ಒಂದು ತೊಟ್ಟಿಲುಂಡು. ಟಿಕೆಟ್ ಕೌಂಟರ್ ಅಲ್ಪನಾ? ಟಿಕೆಟ್ ಏತುಂದು ಗೊತ್ತು ತೂದು ಏನು ಪನ್ಪ ಏತಾಪು ಟಿಕೆಟ್ ಮಾಲ್ದು ವರ್ಕ. ಎಸ್, ಫ್ರೀಗ್ 80 ರೂಪಾಯಿ. ಅಪ್ಪ ಗುಟ್ಟಾಗಿ ಇಜ್ಜಾಂಡ್ ತುಂಬು ಸಂಪತ್ತು ನಗಲು ಬರ್ಪೇರ ಅಂತ ಹೋಜಿನ ಗೈಸ್. ಐಕ ತುಂಬು ನಮ್ಮಂಜಿ ಗೋರಿಲ್ಲ ಟಿಕೆಟ್ ಪಾತ್ರ ಅಲ್ಲ ಗೋರಿಲ್ಲ ಗೈಸ್. ಉಲೈ ಪೋತು ಕೆಂಚ ಪೂರ ಉಂಡು ಉಂದು ಬಂದು 80 ರುಪೀಸ್ ಇದು ಆದುಂಡು. ಫಸ್ಟ್ ಒಂಜಿ ಎಂಟ್ರಿ ಹಂಡ್ರೆಡ್. ಮಾಮಗ ಹಾಯ್ ಮಾಂಪ್ಲೆಪ್ಪು, ಹಾಯ್ ಮಾಂಪ್ಲೆ ಮಾಮಗ. ಅವೇರು ಅವೇರು ಅಲ್ಪ. ಹಾಯ್ ಸಂಪತ್ ಜೀವಿತ ಹಾಯ್. ಓಡಿ ಮಿಸ್ ಪೋಯ್ ಅವಲ ಈಗ. ಎಸ್ ಪೋಯ್ ಅಪ್ಪು ಮಾಮನೊಟ್ಟಿಗೆ ಉಪ್ಪಲೆ ನಾನ ಬಲೆ ಪೋಯ್. ಎಸ್, ಅಮಿತ ಪೋತು ಬರ್ಕ ಗೈಸ್. ಪೂರ ಮಾಲ್ದೇರು ಮಾರೆ ಬಾರೆನ್ ಗಟ್ಟಿ ಬತ್ತವಲ್ಲೆ ಪೋಡಿ ಪೋಯಿರಂದು ಲೈಟ್ ಸಾಧನ ಯಾನ್ ತೋಜೆ ಗೊತ್ತುಜಿ. ಫ್ಲಾಶ್ ಆನ್ ಮಾಲ್ತಜಿ ಚೂರು ಪೋಡಿ ಪೋಯಿರಂದು ತೋಜುಂಡು ಮೂಲೆ. ಓ ಓ ಓ ಓ ಓಯ್ నే ములులేరా. ఓయ్ ಪೋಡಿ ಪೋಡ್ಚಿ. ಓ ಸಖತ್ ಮಾಲ್ತೇರು ಮಾರೆ. ಇಂದಾಯ್ ಗೈಸ್ ಜೀವಿತ ಅಲ್ಕದ ಆಂಬಿಯನ್ಸ್ ಎಡ್ಡೆ ಮಾಲ್ತೇರು ಮಾರೆ. ಬೇಸ್ ಪೂರ ಲೈಟ್ ಬಾರ್ದು ಆಟಲ ಉಂಡ. ಒಂಜಿ ಅವತಾರ್ ಮೂಡಿ ಒಂಜಿ ಅವತಾರ್ ಟೈಪ್ ಅವತಾರ್ ಮೂವಿ ಟೆನ್ಷನ್ ಅಂಚೆ ಲೈಟ್ ಪೂರ ಮಿನಿಚರ್ ಪೂರ ಪಾರ್ದು guys. Original duplicate original duplicate sponge ಪೂರ ಮಾಲ್ದೇರು ಪೂರ ಕ್ರಿಯೇಟ್ ಮಾಲ್ತನ ಗೈಸ್. ಸ್ಪಾಂಜ್ ತೋಲ್ ನಮಕ್ ಬಾರಿ ಶೋ ಕಡೆ ಮಾಲ್ದೇರು. ಎಂಚ ಉಂಡು ಪೋನ ಪೋಡಿದೆ ಪೋಡಿಯಾ ಕಾಡು ಅನ್ಸಿರ ಎಂಚ ಬಾಯರ ಈಡಟ ಈತ್ ಬೋದು ಆತೆ ಅಂಚಿ ಬಾಯರ ಜೀತೆ. ಹಾ ಪುತ್ತೂರು ಉತ್ಸವ ಮಾತೆರ್ಲ ಬಲಿ ನೆನ್ನ ಪೂರ ತೋಡಿತ್ತು. ನಾನು ಇಂಟ್ರೆಸ್ಟ್ ಇತ್ತು ನಗಲು ಮಾತ ಬಲಿ ಈ ವ್ಲಾಗ್ ತೂದ್ಲಾವ್ಲು. ಹಾವ್ ರೆಡ್ ಮಾಡ್ತೀರಿ ಗೈಸ್. ಸ್ಟ್ರಿಪ್ ಲೈಟ್ ಬಾರ್ದು ಅದ ಸ್ಟ್ರಿಪ್ ಲೈಟ್ ಪೂರ ಬಾರ್ದು ಒಂಥರ ಅವತಾರ್ ಮೂವಿ ತೂಯಿನಾಗ್ಲೆ ಪೂರ ನೆತ್ತ ಅನುಭವ. ಇದು ನಮ್ಮ ಓಡಿ ಬೋಡು ಮಿತ್ತು ಬೋಡ ತಿತ್ತು ಬೋಡ ಈಡೆಗ್ ಲಾಸ್ಟ್ ಎಂದು ಹಾಯ್ ಈಡೆಗೆ ಎಂಡ್ ಆಪು ನಾನು ತೋಲಿ ನಮಕ್. ಇದೇ ಪೂರ ಜಿಗ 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 ಜಿಕ್ಕ ಮಿನಿಚರಿ. ಸ್ಪೇಸ್ ಮಸ್ತ್ ಇರ್ತದೆ ಅಂದದ. ಅವು ಗೊಬ್ಬುನ ತೊಟ್ಟಿಲ್ ಪೂರ. ಚೂರು ಸೈಡ್ ಬರ್ಪಾರ, ಇಂಕೊಂಚೂರು ತುಂಪಪ್ಪ. ಚೂರು ಸೈಡ್ ಬರನ. ಪೂರ ಮಾಲ್ತಿಲ್ಲೋ ನಮ್ಮ ಇಂಚಿನ ಪೂರ ಬರ್ಪುನದ ಐಟ್ ಮೂವಿಡ್ ದೈ ಪೂರ ಅಂಚನೆ ಮಾಲ್ತೀರಿ ನಿಯರೆಸ್ಟ್ ಅದು. ಕ್ರಾಫ್ಟ್ ಇದೆ. ಎಸ್, ನಂಚಿ ಮೂಲ ಎಕ್ಸಿಟ್ ಆಯರ್ನ ವಿತ್ ಅಂಚಿ ಕೂಡ ಪಾಯರ್ನ. ಅವು ಎಕ್ಸಿಟ್ ನಮ್ಮ ಮಿತ್ತು ಪೋಯರ್ಲ ಇಜ್ಜವು ಮೋಸ್ಟ್ಲಿ ಈತೆ ಪಿತೈ ಬರ್ರನ ಎಕ್ಸಿಟಾ? ಇಜ್ಜಮ್ಮ, ಮೂಲ ಐರ್ದು ಎಕ್ಸಿಟ್ ಆತಿ, ಐರ್ದು ಎಕ್ಸಿಟ್ ಆಯರಾತಿ. ಅವು ಆತೆ ನವಿ, ಅವು ಆತ ಮೂಲ ಎಕ್ಸಿಟ್ ಆಯಾರ. ಆಡೆಗಿಂದ ಅವತಾರ ಮುಗಿಂಡು, ಅವತಾರ ಪಿಕ್ಚರ್ ಮುಗಿಂಡು. ಮುಲ್ಪರ್ದು ಜೋಕ್ ನನ್ನ ಕಣ್ಣು ಮುಚ್ಚಾಡವು. ಸಂತೆ ಅವತಾರದ ಆತ ಅಂಡ್ ಗೈಸ್. ಇತ್ತನೆ ಸಂತೆ ಸುರಾಪು. ನಮ್ಮ ನಾರ್ಮಲಿ ಸಂತೆ ಅಪ್ಪಲದಾದ ಪೂರ ಉಂಡು, ಪೂರ ಸುರಾಪುಂಡು ಗೊಬ್ಬು. 10 ರೂಪಾಯಿ ನಾನು ಪ್ರೆಸ್ ಮಾಡೋದು ಅದು ಆಪುಂಡ್ಯಾ? ಹಾಂ, ಎಸ್, ಪ್ರೆಸ್ ಮಾಡುವಾಗ ಒಂದು ಇದಾದೆ ಅದ ಕಿವಿಗೆ ಹಾಕುದು ಹೆಡ್ಫೋನ್ ಹಾಗೆ. ಪ್ರೆಸ್ ಮಾಡುವಾಗ ನಾವು ಯೂಟ್ಯೂಬಲ್ಲಿ ನೋಡೋದು ಬ್ಲಾಗಲ್ಲಿ ಟ್ರೆಂಡಿಂಗ್. ಅಪ್ಪುದಾದ ಮಲ್ಪೆ ತೂವಂದುಲ್ಲೇನಾ? ಕೈ ವಾಡೆ ತೂವಂದ್ರೆ ಅಂಚಕ್ಕೆ ಏನ್ ಜೈ. ಗುಬ್ಬಾರೆ ಗುಬ್ಬಾರೆ ಒಂದು ಕಾಸ್ಟ್ಯೂಮ್ ಮೇಕಪ್ ಪೂರ ಮೂಲದಲ್ಲೇ ತೂಕ. ನಾನು ನಾನು ದುಂಬು ದುಂಬು ಹೋದು ದಾದ ಪೂರ ತುಯರ್ ತಿಕ್ಕೊಂಡು ತುಕ. ಓಕೆ, ಎಂಜಿನಾಗೆ ಓಕೆ ಬೇಡ ನಾವ್ಯಾ ಇದೆಲ್ಲ ಕುಟ್ಟಿಯಾ? ಡಿಫರೆಂಟ್ ಉಂಟಲ್ಲ? ಹಾಂ, ಹೌದೌದು. ಎಷ್ಟು ಅದಕ್ಕೆ? ಓ ಸೌಂಡ್ ಇಜ್ಜಾ? ಆತ ಒಂಜಿನಕ್ಕೆ ಯಾವ ಸೌಂಡ್ ಆಯ್ತು? ಕರೆಕ್ಟ್ ಪೂಜೆ ಒಂಜಿನ ಮಾತ್ರ. ಕೊಂಚ ಖುಷಿ ಆನದಲ್ಲ. ಕಪ್ಪು ನೆಂಚ ಪತ್ತಲಗೆ ಪುಂಚಿಲಗೆ ಟ್ರೆಂಡಿಂಗ್ ಅದು. ಎಷ್ಟು ಇದಕ್ಕೆ? 350ಯಾ ಗೈಸ್? ತೂವಲಿ ಸಂತೆಲ್ ಪೂರೆಲ್ಲ ನಮ್ಮ ನಾರ್ಮಲ್ ಜಾತ್ರೆಗೆ ಪೂರ ಸಂತೆದಾಗ ಪೂರ ಸ್ಟಾಲ್ ಪಾಡ್ತೀರಿ ಮಾತ್ರ. ಸ್ಟಾಲ್ ಉಂಡು ಸಾಧಾರಣ ಪೂರ ತರ ನೆಸಲೆ ಚರ್ಂಬುರಿ ಅವಿಲು ಮಿಲ್ಕ್ ಮಾತ ಉಂಡು ಗೈಸ್. ಜಾತ್ರೆ ಲೆಕ್ಕ, ಜಾತ್ರೆ ವೈಬ್ ಲೆಕ್ಕ. ಮಂದ ಸ್ಪೇಸ್ ಉಂಡು ಮಸ್ತ್ ಜಾತ್ರೆ ಇಕ್ಕಡುಪುಂಡು. ವೆರೈಟಿ ವೆರೈಟಿ ಉಪ್ಪಡ್ಲುಲ್ಲ. ಎಂತ ಯಾವುದು? ಮಿರ್ಚಿಯಾ? ಯಾವ್ದು ಯಾವ್ದು ಮಿರ್ಚಿ ಇದು? ಚೂರು ಕೊಡಿ ಅಂದ್ರೆ ಟೇಸ್ಟ್. ಎಂಡ ಅಮ್ಮು ಪರ್ಪನಾಗ್ಲೇ ಅವು. ಉಪ್ಪಾಡ ತಿಂದೆ, ಉಪ್ಪಾಡ ಮಾತ್ರ. ಓ ಒಂಜಿ ಮಿರ್ಚಿ ಬಂಡೆ ಮಾರ ಸಾಕಾಂಡು ಅಲ್ಲ. ಜಾಯಿಂಟ್ ವೀಲ್ ಇದೆಲ್ಲ ಜಾತ್ರೆ ಮುಟ್ಟಪ್ಪ. ಎಂತ ಗೇಮು? Number ಬಿದ್ರೆ ಯಾವುದು? ಟೋಟಲ್ ಮಾಡಿ ಪ್ರೈಸ್ ಕೊಡುದಾ? ಎಷ್ಟಿದಕ್ಕೆ ಟೋಟಲ್? 50 ರೂಪಾಯಿ ಹಾಕಂತೆ. ನೀ ಹಾಕು, ಏ ವಿಡಿಯೋ ಮಾಡಿ, ವಿಡಿಯೋ ಹಾಕ್ಯಾ? ಟೋಟಲ್ ಎಂತ ಎಲ್ಲ ಬೇಕು ನಿಂಗೆ ಅಲ್ಲಿ? ಅದಕ್ಕೆ ಹೋಯ್ತಾಯ್ತಾ? ಎಷ್ಟಾಯ್ತು? ಮೂರು. ಎಷ್ಟಾಯ್ತು? 23. 23ಕ್ಕೆ ಎಂತ ಉಂಟು? ಅದಕ್ಕೆ ಎಷ್ಟಿರುದು? 30 ರೂಪಾಯಿ ಕೊಡ್ಬೇಕಾ? ಒಂದೇ ಸಿಗುದಾ? ಗೈಸ್, 23 ಉಂಟು. ಗಂಟು ಗಂಟು. ಅದು ಬೇಡ, ಇದರಲ್ಲೇ ಲಾಸ್ ಆಯ್ತು. ಇದಕ್ಕೆ ಎಷ್ಟು? 10 ರೂಪಾಯಿ ಇರ್ಬೋದು. ಅದೇ ಗೊತ್ತುಂಟಾ, ಆರು ಬಾಲ್ ಬಲೂನ್ ಉಂಟಲ್ಲ, ಅದನ್ನು 5 ಬಾಲು. ಚಿಪ್ಪಿ ದಿಕ್ಕನ್ನು 50 ರೂಪಾಯಿ ಮಾತ್ರ ಗೈಸ್. ಆಯ್ 30 ರೂಪಾಯಿ ಮಲ್ಲೆ ಕಾಣು. ಫುಲ್ ಟ್ರಾಪ್ 50 ರೂಪಾಯಿ. Dot Kumra K M B R. ಬಂದಲ್ಲ ಅದೇ. Thank you, follow ಮಾಡಿ. ಚೆಂಕ್ಲಿತ್ತೆ ಆನು ಒಂದು ತಾತ ಅಣ್ಣ ಅಣ್ಣ ಅಂತ ತೋಜುದು. ಓಕೆ, ಪೂರ ಬರ್ಪನಾಗ ತೂವಲಿ. ಸಂಪದ ಐಟ್ ಕುಲ್ಲುವರ ಬಾಲೆ ಬರ್ತವನೆ. ಜೀವಿತ ಅಲ್ಲ ಇಲ್ಲ ಕುಲ್ಲೆ ಇರ್ಲ, ಜೀವಿತ ಅಲ್ಲ ಕುಲ್ಲೆ ಅಂದ್ರೆ ತೋಲಿ ಅಂಚ ಬೋರ್ಚಿ ಮಂತಿ ಯಾನು ಕುಲ್ಲುಚಿ. ರಡ್ಡು ಜನ, ಮೂರು ಜನ ಅಗ್ಲ ಎಂಜಾಯ್ ಮಾಡ್ತದೆ. ತೊಟ್ಟಿಲ್ದ ತೊಟ್ಟಿಲ್ದ ಎಂಡ್ ಆಯ್ಬೇಕು. ಮೂಲ ಎಕ್ಸಿಟ್ ಇಡೆಗೆ ಎಂಡ್ ಆಪುಂಡು. ಒಂಜಿ ಎಕ್ಸಿಟ್ ಅವೇ ಅವೇ ನಮ್ಮ ಎಂಟ್ರಿ ಅಲ್ಪ ಅಲ್ಪನೆ ಅವೇ ಜಾಯಿಂಟ್ ಆದುಪ್ಪುಂಡು ಸ್ಟೆಪ್. ಎಂಕ್ಲ ಇಂಚ ಪೋದಿತ್ತೆ ಬತ್ತ. ಓಕೆ, ಬರೋಲಿ. ಓಕೆ ಬಾ, ಬಾಯ್. ಹಾ, ಯಪ್ಪ, ಎಲ್ಲೆ ಎಲ್ಲೆ ಅನಿಜ್ಜಿ ಎಲ್ಲ ಒಂಜಿ ಬಣ್ಣಗ ಬರ್ಪೆ ಎಲ್ಲ ತೊ ಬಣ್ಣಗ ಅಂದ ಎಲ್ಲ ಆಪು. ಎಂಕ್ ಮಸ್ತ್ ಕೋಲ್ಡ್ ಉಂಡು ಬೇಲೆ ಪೂರ. ಜೀವಿತ, ಬಾಯ್. ಓಕೆ, ಹೋಯ್ ಬಲೆ. ಈ ತರ ಇತ್ತು ಎಲ್ಲಿ ಒಂಜಿ ಕಿಂಜ ಲಾಗ್ ಏತ ಇಂಟ್ರೆಸ್ಟ್ ತೂಪ ಗೊತ್ತುಜಿ. ಬರೋಲಿ ಪುತ್ತೂರುಡೆ ನಮ್ಮ ದೇವಸ್ಥಾನದ ಕಂಡಡೆ ಕಂಬ್ಳ ಆಪನ ಕಂಡದ ಕರೆಕ್ಟ್ ಎದುರು. ಓಕೆ, ಈ ವ್ಲಾಗ್ ಈಡೆ ಎಂಡ್ ಮಾಡ್ದವಲ್ಲ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ ಬನಂತು. ಠಟಾ, ಬಾಯ್ ಬಾಯ್.